ಹೆಚ್ಚಿನ ಜೋಕ್ಲಿಗೆ ಅಮ್ಮೆನ ಸ್ಥಾನ ಗೊತ್ತಾಪುಜಿ, ಅಪ್ಪನ ಸ್ಥಾನ ಮಾತ್ರ ಗೊತ್ತಾಪುಮಿ. ಖಂಡಿತವಾದ್ಲ ಅರವಿಂದ್ ಬೋಳರ್ ಸಾರ್ ಅವಾರ್ಡ್ ಕಾಪಿ ಕಾರ್ಡ್ ಸಾರ್ನೇದು ಒಂಜಿ ಆ್ಯಕ್ಟ್ ಮನ್ಪುನ ಪಂಡ ಅವು ಭಾರಿ ಮಲ್ಲ ವಿಷಯ. ಸುರೂತ ಸಿನಿಮಾ ಮಲ್ಲ ಪರದೇಡಿನಿ ಅಭಿಮಾನಿಲ್ನಕನ ವೀಕ್ಷಕರ್ನ ಎದುರುಡು ಕುಟುಂಬದಕ್ಕಲ್ನ ಎದುರು ಇಂಡಸ್ಟ್ರಿದ ಮಲ್ಲ ದಿಗ್ಗಜರ್ನ ಕುಳಿತೇರಿ ಎಂಚಾಂಡು ಸುರುತು ಸಲ ಮಲ್ಲ ಪರದೇಡು ಇನ್ನ ಅನುಭವ. ಫಸ್ಟ್ ಮಸ್ತ್ ಪೋಡಿಗೆ ಆ್ಯಂಡ್ ಫಸ್ಟ್ ಟೈಮ್ ಎಂಕಲ್ ಯಾನ್ ಸ್ಕ್ರೀನ್ ಇಡ್ ಬರೋದಿಲ್ಲ. ಸೊ ಇಂಕ ಮಲ್ಲ ಆರ್ಟಿಸ್ಟ್ ನಕಲ್ ನೋಟು ವರ್ಕ್ ಮನ್ಪರೆ ತಿಕ್ಕೊಂಡು ಅವೇನ ಲಕ್ ಪನೋಲಿ ಬಗ್ಗೆ ಇನಿ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ಎಂಕಲ್ ನಾ ಕೋಡೆ ಮೊರನಿ ಪ್ರೀಮಿಯರ್ ಶೋಲ ಇತ್ತಂಡು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಇತ್ತಂಡು ನಮ್ಮ ಮೂವಿಡ್ ಏತ್ ಹ್ಯಾಪಿ ಮೂಮೆಂಟ್ಸ್ ಉಂಡು ಆತ ಇಮೋಷನ್ಲ ಉಂಡು. ಸೊ ಅವೆಂತು ಓಡಾಂಡ ಮಾತ ಜನಕ್ಕುಲ ಎಂಕಲ ಮೂವಿ ತೂವರೆಗೆ ಥಿಯೇಟರ್ ಬರೋಡು ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟು ಬರೋಡು ಪಂದ್ಯ ಅನ್ಕೇನ್ವೆ ಎಂಕಲ ತುಳು ಮೂವಿನ್ಗೆ ಎಂದ ಔಟ್ ಪಂದ್ಯ ಅನ್ಕೇನ್ವೆ. ಈತ ಜನ ಪಿಕ್ಚರ್ದು ಏರು ವಿದಯ ಬತ್ತದ ಇರೇಗ ದಾದಣ್ಣಲ ಒಂಜಿ ಸ್ಪೆಷಲ್ ಇರ್ನ ಒಂಜಿ ಆ್ಯಕ್ಟಿಂಗ್ದ ಬಗ್ಗೆ ಅತಂಡ ಒಂಜಿ ಪರ್ಟಿಕ್ಯುಲರ್ ಅದು ಇರು ದಾದ ಬೆಸ್ಟ್ ಮಂತದಾರ ದಾದ ಕಾಂಪ್ಲಿಮೆಂಟ್ಸ್ ಬತ್ತನಿರೆ ಎಂಕ ಎಡ್ಡೆ ಕಾಂಪ್ಲಿಮೆಂಟ್ಸ್ ಬರೋನುಂಡು. ಏನ ಲಾಸ್ಟ್ ಸೀನ್ ಒಂಜಿ ಕ್ಲೈಮ್ಯಾಕ್ಸ್ ಸೀನ್ ಒಂಜಿ ಬಾರಿ ಮಾತುಗಳಿಗೆ ಇಷ್ಟ ಆತಂದು. ಸೊ ಅವೇನು ಇತ್ತೆ ಪಂಡ್ರೆ ಆಪುಜಿ ಜನಗಳು ಮಾತು ತೂಹೋಡು ತೂಂಡ ಮಾತ್ರ ಹಾಕ್ಲೆ ಗೊತ್ತಾಪುಂಡು. ಸೊ ಮಾತೆಲ್ಲ ದೈದೀದ್ ಬಲೆ ನಮ್ಮ ಮೂವಿನ ತೂಲೆ ನಮ್ಮ ಮಸ್ತ್ ಕಷ್ಟಡಿ ಇಷ್ಟಡು ಮಂತದಿನ ಅಂಚಿನ ಮೂವಿ ಏರ್ಲ ಮಿಸ್ ಮಾಡ್ಕೊಡ್ಚಿ ಮಾತನಿಗೆಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆಲ್ಲ ಎತ್ತೊಂದು ಬರ್ತದೆ ನಮ್ಮ ಮೂವಿನ ತೂಲೆ ನಮ್ಮ ತುಳುನಾಡಿಗೆ ಸಪೋರ್ಟ್ ಮನ್ಪ್ಲೆ ತುಳು ಮೂವಿಗೆ ಸಪೋರ್ಟ್ ಮನ್ಪ್ಲೆ ಪನ್ಯನ್ಕೇನು. ಥ್ಯಾಂಕ್ ಯು ಸರ್. ಸುರೂತ ಸಿನಿಮಾ ಹೀರೋ ಅದು ಎಂಚೆತ್ತನ ಅನುಭವ ಬೊಕ್ಕ ಸುರೂತ ಸಲ ಥಿಯೇಟರ್ ಹೊಡ್ತು ಇನ್ನು ಅನುಭವ ಎಂಚ ಇಂಕು ಭಾರಿ ಖುಷಿ ಆಂಡು ದಾಯ ಪಂಡ ಯಾನೇ ಆ್ಯಕ್ಟ್ ಮಂತೊಂದಿಲ್ಲೇನಾ ಯಾನೇ ಉಂದಾ ಪಂಡ ಜನಕ್ಲ ಆತ ರೀತಿ ರಿಸೀವ್ ಮಲ್ದೇರು ಮಸ್ತ್ ಖುಷಿ ಆಂಡು ಅವು ಪಂಡ್ರೆಗೆ ಇಜ್ಜಿ ಅವೇನು ಥಿಯೇಟ್ರಿಗೆ ಬತ್ತು ಫೀಲೇ ಮಲ್ಪೋಡು ಭಾರಿ ಖುಷಿ ಆಂಡು ಇಂಕ ನಿಜ. ಮತ್ತೆ ನಟನೆ ಮನ್ಪುನಗೊಂಡತೆ ಒಂಜಿ ನರ್ವಸ್ ಉಪ್ಪುಣೆ ನಾನು ಸುರೂತ ಸಲ ಮಂತೊಂದುಲ್ಲೆ ಎಲ್ಲ ಟಾಕಿ ಸುಡುದುನಾಗ ಎಂಚ ಬರುವುದಾದನ ಅಂದು ಈರೇ ಇತ್ತ ಕುಲ್ದು ಈತ ಜನಕ್ಕಲ್ನ ನಡುಟು ತುಯ್ಯರತೆ ಅಪ್ಪಗ ಆಯ್ನ ಅನುಭವ ಒಂಜಿ ಖಂಡಿತವಾದ್ಲ ಅರವಿಂದ್ ಬೋಳರ್ ಸಾರ್ ಅವಾರ್ಡ್ ಕಾಪಿ ಕಾರ್ಡ್ ಸಾರ್ನೇದು ಒಂಜಿ ಆ್ಯಕ್ಟ್ ಮನ್ಪುನ ಪಂಡ ಅವು ಭಾರಿ ಮಲ್ಲ ವಿಷಯ. ಕೋಡಿಗೆ ಅಂತ ಖಂಡಿತ 100% ಇತ್ತು ಅವೇನು ಪೂರ ಪತದಿದ್ದು ನಮ್ಮ ದಾದನ ಮನ್ಪೊಡು ಈ ಸಿನಿಮಾಡು ಏನಣ್ಣ ನಮ್ಮ ಗೆಂದವೋಡು ಈ ಸಿನಿಮಾನು ಎಡ್ಡೆ ಕಂಟೆಂಟಿನ ಪಿದೆ ಪತೋಡು ಬಂದು ನಮ್ಮ ಪೂರ ಟೀಮ್ ವರ್ಕ್ ಹೋಲ್ ಟೀಮ್ ವರ್ಕ್ ಈ ಮೂವಿನ್ ಫಿಲ್ಮ್ಸ್ದ ನಮ್ಮ ಮೇರೆ ಮೋಹನ್ ಭಟ್ಕಳ್ ಸರ್ ಅವಾರ್ಡ್ ಅಂಚ ವಿನಾಯಕ್ ತೀರ್ಥಹಳ್ಳಿ ಅವಾರ್ಡ್ ಬೊಕ್ಕ ನಮ್ಮ ಡೈರೆಕ್ಟರ್ ಮಣಿ ಎ.ಜೆ. ಕಾರ್ತಿಕನ್ ಸಂದೀಪ್ ಅಸೋಸಿಯೇಟ್ ಬೊಕ್ಕ ಅರ್ನ ಸ್ಕ್ರಿಪ್ಟ್ ಅರ್ನದು ಸಂದೀಪ್ ಪತ್ರ ಮೊಗಲ್ ಪೂರಗಲ್ಲ ಒಂದು ಎಂಟೈರ್ ಟೀಮ್ ನಮ್ಮ ಟೀಮ್ ವರ್ಕ್ ಒಂದು ನೆಟ್ಟು ಒರಿಯನ 2 ಜನದ ಬಂದೈತೆ ಮಲ್ಲ ಟೀಮ್ದ ವರ್ಕ್ ಅಂಚದು ಒಂದೊಂಚು ಪೊರ್ಲಾಂಡು ಆಡಿಯನ್ಸ್ ಪೂರ ಎಡ್ಡೆ ರೀತಿಯಲ್ಲಿ ಗೆತ್ತೊಂದೇರು ಮಸ್ತ್ ಖುಷಿಯ ಇರೇಗ ಬತ್ತಿನ ಅಂಚಿನ ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಎಂಚಿನ ಇದನ್ನ ಆ ಕಣ್ಣು ಭಾರಿ ಶೋಕ ಆಯ್ತು ನಾನು ಬಂದ್ಪೇರು ಅವು ದಾದ ಬಂದು ಸಿನಿಮಾ ಮಾಡ್ತೀವಿ ಬೊಕ್ಕ ಇವ್ನ ನ್ಯಾಚುರಲ್ ಅದು ಯಾಕೆ ಮಂದಿರು ಹೆಂಗೆ ಗೊತ್ತುಜ್ಜಿ ಯಾನ್ ನ್ಯಾಚುರಲ್ ಮಂದೇನ ಅದು ಹೆಂಗೆ ಡೈರೆಕ್ಟ್ರ್ ಏನ ಪಂತೇರು ಎಂಚ ಮನ್ಪೊಡು ವಾಸ್ ಸೀನಡಿ ಎಂಚ ದೆತ್ತಂಪೋಡು ಇರ್ನ ಒಂಜಿ ಸೀನ್ ವೈಸ್ ಅವೇನು ಎಂಚ ಡೈರೆಕ್ಷನ್ ನಮ್ಮ ಮನಿ ಎ.ಜೆ. ಕಾರ್ತಿಕನ ಏನ ಪಂಡು ಕೊಡ್ತೇವೆ ಅಂಚೆನೆ ಪೋತೆ ಯಾನೊಂದು ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿಪ್ಪು ಬಟ್ ಕ್ಯಾಮರಾದ ಎದುರು ಬತ್ತದು ಉಂತನಗೊಂಡತೆ ಅಸೋಸಿಯೇಟ್ ಡೈರೆಕ್ಟರ್ ಹತ್ತು ಪೂರಲ್ಲ ಮರದು ಹೋಗ್ಬಿಡು ಒಂಜಿ ಆ್ಯಕ್ಟರ್ ಪನ್ಪಿಲ್ಲ ಮರದು ಹೋಗ್ಬಿಡು ಬಟ್ ನರ್ವಸ್ನೆಸ್ ಇಪ್ಪುಂಡೆ ದೇಪಂಡ ಏತೆ ನಮ್ಮ ಆ್ಯಕ್ಟ್ ಮಂತ್ ಇಪ್ಪಾಡು ಆಂಡ ಒಂಜಿ ಫಸ್ಟ್ ಟೈಮ್ ಕ್ಯಾಮರಾದದ್ದು ಬರ್ನಗೊಂಡತೆ ನರ್ವಸ್ನೆಸ್ ಉಂಡೆ ಅವು ಎಂಕ್ಲ ಇತ್ತಂಡು ಬಟ್ ಜನಕ್ಲಿ ರಿಸೀವ್ ಬಂತಾರೆ ಖುಷಿ ಅನ್ ಬಾರಿ ಅದೇ ನಮ್ಮ ದಿಗ್ಗಜರ್ನಕಲ್ಲ ಸುಮಾರು ಜನ ಬತ್ತಿತ್ತೀರು ದಾದಾಂಡ್ಲ ಇರೇಗ ಪಂಡಿರದಲ್ಲ ಸಜೆಷನ್ಸ್ ಅತ್ತಂಡ ಪರ್ಟಿಕ್ಯುಲರ್ ಅದು ಇರ್ನ ಇಂಚಿನ ಐತೇರು ಕಣ್ಣು ಎಡ್ಡಂಡು ಪಂಡರ್ ಆ್ಯಕ್ಟಿಂಗ್ ನ್ಯಾಚುರಲ್ ಅದು ಮಂದಾರ ಪಂಡರ್ ಬೇತೆ ದಾದಾಂಡಲ ಪಂಡಿರ ಹಾಂ ಅಂದು ನಮ್ಮ ಅರ್ಜುನ್ ಕಾಪಿ ಕಾರ್ಡ್ ಸರ್ ಬರ್ತಾರೆ ಆರು ಪಂಡಿರು ಎಡ್ಡೆ ಆತನು ಬ್ರೋ ಒಂಜಿ ನ್ಯಾಚುರಲ್ ಅದು ಎಡ್ಡೆ ಮಂದಾರ ಹೆಂಗೆ ಪಂಡ ಖುಷಿ ಇದೆ ಪಂಡ ಅರ್ನ ಸಿನಿಮಾಲೇನು ತೂದು ನಮ್ಮ ಈ ಒಂಜಿ ಸಿನಿಮಾ ಮಂದ ಪಂಡ ಅಗ್ಲೇ ಒಂಜಿ ಇನ್ಸ್ಪೈರ್ ನಮಗೆ ಅರ್ಜುನ್ ಕಾಪಿ ಕಾರ್ಡ್ ಸರ್ ಅವಾರ್ಡ್ ಬೊಕ್ಕ ನಮ್ಮ ಮಾಸ್ಟ್ರ್ ನಮ್ಮ ಪತಿಯವರೆಲ್ಲ ಗೊತ್ತು ಮಾಸ್ಟ್ರ್ ಪಂಡ ಅರ್ನ ಎಲ್ಲೆಲ್ಲ ನಮ್ಮ ಕುಲ್ಲುದು ನೆಲಟು ಕುಲ್ದು ನಾಟಕ ತೋತಿನಾಗದು ಸೊ ಅರ್ನ ಇದ್ರವಾಡು ಅರವಿಂದ್ ಸರ್ ಅವಾರ್ಡ್ ಅಂಚ ನವೀನ್ ಅಣ್ಣೆ ಬೊಕ್ಕ ನಮ್ಮ ಉಮೇಶ್ ಬಿಜಾರ್ ಅವಾರ್ಡ್ ಪ್ರಸನ್ನ ಶೆಟ್ಟಿ ಮೊಗಲ್ನ ಪೂರ ನಾಟಕ ಸಿನಿಮಾನು ತೂದು ನಮ್ಮ ಬುಲೆದಿನಾಗಲು ಪಂಡ ಅಗ್ಲ ಒಂಜಿ ಖುಷಿ ಪಡಿಯರು ನಮಕ್ ಒಂಜಿ ಸಪೋರ್ಟ್ ಮಂತೇರು ಪಂಡ ಮಲ್ಲ ವಿಷಯ ಆತೆ ಅಂತ ಇತ್ತು ಸಿನಿಮಾ ಮನ್ಪುನಾಗ ಬೋಡಿಗೆ ಪುಂಡು ಜನಕೊಲು ಈ ಕಾಮಿಡಿಗೆ ತೆಲಿಪೇರ ಈ ಸೀನಿಗೆ ತೆಲಿಪೇರ ಅಂತ ಯಾನ್ ತೂವೊಂದಿತ್ತೆ ಇರು ಸಿನಿಮಾನಾಗ ಬರೀಡುಂತದ್ದು ಮಾತ ವೀಕ್ಷಕರ್ನಕನ ಎಕ್ಸ್ಪ್ರೆಷನ್ ಕ್ಯಾಪ್ಚರ್ ತೂವೊಂದಿತ್ತಾರೆ ಎಂಚ ಮಂತೊಂದುಲ್ಲಿರಿಂದ ಆ ಬಂಗದ ದಿನಕ್ಕೂ ಒಂದ್ಸಲ ಎದುರುಡು ಪಾಸ ಆಂಡ ಈ ಸೀನ್ ಮನ್ಪುನ ಬಾರಿ ಭಂಗ ಬರಂತೆ ಬಟ್ ಇನಿ ಅಕನ ಮೋನೆಡ ತೆಲಿಗೆದುನಾಗ ಒಂಜಿ ದಾದನ ಸ್ಯಾಟಿಸ್ಫ್ಯಾಕ್ಷನ್ ಫೀಲ್ ಉಂಡು ಬಂದು ಡೆಫಿನೆಟ್ಲಿ ಇರು ತೂಯಿನ ಅವಲಿ ಮಾತ್ರ ಅವೇನು ಎಂಕಲ್ ಪಂಡ ಸೈಡ್ ಇಡು ಸ್ವಂತ ಅಂತ ಅದೇ ಪಂಡ ಎಂಕಲ್ಲಿಗೆ
ಸಿನಿಮಾ ಎಂಚ ಪಂಡ ಎಂಕಲ್ ತೂಪಿನ ಇಂಪಾರ್ಟೆಂಟ್ ಆಗ್ತದೆ ಜನಕ್ಕಲು ಅವೇನು ತೂದು ಅವೇನು ಎಂಚ ರಿಸೀವ್ ಮನ್ಪೇರು ಆಗಲಿ ಆ ಒಂದು ಸೀನಿಗೆ ತಿಳ್ತೊಂದಿಲ್ಲ ಎಂಕಲಿತ್ತೆ ವರ್ಕೌಟ್ ಮಲ್ದಿನ ಈ ಸೀನಿಲ್ಲ ಅವಾರ್ಡ್ ಈ ಸಂದೀಪ್ ಬೇರ್ದ್ರ ಸ್ಕ್ರಿಪ್ಟ್ ಮಲ್ದಿರು ಆ ಟೈಮಲ್ಲಿ ನಮ್ಗೆ ಗೊತ್ತಿಬಿಜಿ ನಮ್ಮ ಅವೇನು ತೂದು ನಂಗೆಲ್ಲ ಗೊತ್ತಿಬಿಜಿ ಆಡ ಫಸ್ಟ್ ಟೈಮ್ ಆಡಿಯನ್ಸ್ ತೂವನಾಗ ಒಂದು ಎಂಚ ಅವ ರಿಸೀವ್ ಮಲ್ತೊಂದಿಲ್ಲೇರು ನೆಕ್ ಈ ಡೈಲಾಗ್ ಎಂಚ ತಿಳಿತೊಂದಿಲ್ಲೇರು ಅವು ಎಂಕಲೆ ಬಂಡ ಅವೇ ನಂಗೆ ಗೊರ್ಪಿನ ಅವೇ ನಮ್ಗೆ ಖುಷಿ ಆ ಖುಷಿ ನಮ್ಮನ್ನು ಎಂಜಾಯ್ ಮಾಡ್ತೊಂದಿತ್ತು ಅಲ್ಪ ಆತೆ ಸೊ ಮಸ್ತ್ ಎಡ್ಡೆ ಮಂದರ್ ಆಲ್ ದ ಬೆಸ್ಟ್ ಎಡ್ಡೆ ನನ್ಲ ತೀರಿ ಎಡ್ಡೆ ಸಿನಿಮಾ ಎಕ್ಸ್ಪೆಕ್ಟ್ ಖಂಡಿತ ಥ್ಯಾಂಕ್ ಯು ಇಂದು ಭಾರಿ ಖುಷಿ ಅಂಡೆ ಎಂಕ್ ಇಂದು ಗೌಜಿ ಗಮ್ಮತ್ ಬಂಡ ಗೌಜಿ ಗಮ್ಮತ್ತೇ ಈ ಫಿಲ್ಮುಡು ಓ ಹಾಸ್ಯೆಲ್ಲ ಗೌಜಿ ಗಮ್ಮತ್ತಡೆ ಉಂಡು ಅಂಚನೆ ಸ್ಟೋರಿಲ ಗೌಜಿ ಗಮ್ಮತ್ತುಡು ಉಂಡು ಈ ಅಮ್ಮೆರೆಗೊಂಜಿ ಕೊರ್ಪಿನ ಅಮ್ಮೆರೆನ ಸ್ಥಾನ ಎಂಚಿನ ಪಂಡದು ಈ ಪಿಕ್ಚರ್ ತೋಚ್ಪವೇರು ಹೆಚ್ಚಿನ ಜೋಕ್ಲಿಗೆ ಅಮ್ಮೆರ ಸ್ಥಾನ ಗೊತ್ತಾಪುಜಿ ಅಪ್ಪನ ಸ್ಥಾನ ಮಾತ್ರ ಗೊತ್ತಾಪುನಿ ಅಮ್ಮೆರಿ ಜೋಕ್ಲಿನ ವಿಷಯ ವಾರೀತಿಡು ಉಲ್ಲೆ ಎಂಚೆ ಉಲ್ಲೆ ఆయన ಮನಸ್ಸದ ಭಾವನೆ ಎಂಚೆ ಉಂಡು ಪಂಡ ಅಮ್ಮೆರಿ ಏಪಲ ಅಪ್ಪಂಡಲು ತೋಚ್ಪಾ ಉಂಡು ಬುಲ್ತದ ಪತ್ತದ ಅಮ್ಮೆರಿ ತೋಜಾವುಜೇರು ಆ ಮನಸ್ಸದ ಬೇನೇನು ಅಥವಾ ಎಂಚಿನಾಳ ಮನಸ್ಸಿಡು ಎಂಚಿನಾಳ ಜೋಕ್ಲಿನ ಭವಿಷ್ಯದ ವಿಷಯ ಇತ್ತಂಡ ಆ ಮನಸ್ಸಿಡೇ ಒಂದು ಪುನಿ ಅವು ಇಷ್ಟು ದಟ್ ಈ ಸ್ಟೋರಿ ಉಂಡು ಗೌಜಿ ಗಮ್ಮತ್ತು ಸ್ಟೋರಿ ಉಂಡು ಅಂಚೇನು ಹೇಳಿದಾತ್ರ ಜೋಕುಲ ఆయన ಹಾಕ್ಲು ಏರು ಜೋಕುಲು ఆయన ಹಾಕ್ಲು ಅಪ್ಪೆ ಪನ್ಪೇರೆ ಅಪ್ಪೆ ತಾಂಕುನಿ ಅಪ್ಪೆ ತೂಪಿನಿ ಇಂದ ಅವೇ ಪ್ರತಿಯೊಂದು ವಿಷಯ ಇಲ್ಲ ಆಂಡ ಅಮ್ಮೇರು ಆ ಜೋಕುಲಿನ ವಿಷಯ ಏತು ಭವಿಷ್ಯ ಕಟ್ಟೊಂದುಲ್ಲೇರು ಪನ್ಪಿನ ಏನಲ್ಲ ಹಾಕ್ಲು ಮನವರಿಕೆ ಮಾಡ್ತಾ ನೋಡು ಅವೊಂಜಿ ಭಾರಿ ಮಲ್ಲ ಒಂಜಿ ಬುದ್ಧಿವಾದ ಒಯ್ತು ಈ ಗೌಜಿ ಗಮ್ಮತ್ತು ಸಿನಿಮಾಡು ಹಾಸ್ಯೆಲ್ಲ ಗೌಜಿ ಗಮ್ಮತ್ತು ಸ್ಟೋರ್ಲ ಗೌಜಿ ಗಮ್ಮತ್ತು ಬಕ್ಕ ಅಮ್ಮೆರೆಗೊಂಜಿ ದೀಪಿನ ಸ್ಥಾನ ಉಂಡತ ಅವು ಆ ರೀತಿದ ಸ್ಥಾನ ನಿಕ್ಲಿದಿ ಓಡು ಅಮ್ಮೆರೆನ ವಾ ದೃಷ್ಟಿ ಹಿಡ್ದು ಓಡು ಪನ್ಪಿನ ಒಂಜಿ ಪಾಟಲ ಈ ಗೌಜಿ ಗಮ್ಮತ್ತು ಸಿನಿಮಾಡು ಉಂಡು ಎಂಕ ಮಸ್ತ್ ದುಃಖ ಬತ್ತನ ಮಂಡ ಲಾಸ್ಟ್ದ ಒಂಜಿ ಸೀನ್ ಉಂಡತ ಬೋ ಲಾಸ್ಟ್ದ ಮದ್ಮೆ ಮಲ್ತದ ಕಡಪುಣ್ಣ ಪೊರ್ತುಗು ಆಯ ಅಡೆ ಮುಟ್ಟದ ಪೀನಾರಿ ಯಾನು ಮುರಣಿಯರ ಬಂತೆ ಯಾನು ಆತು ಒಂಜಿ ಪಿಟ್ಟಾಸಿ ಒಂಜಿ ಅಮ್ಮೆ ಮಲ್ಪೊಡ ಅಂಡ ಅವು ದಾಯಗಾಯ ಆತು ಪಿಟ್ಟಾಸಿ ಮಲ್ತೊಂದು ಉಲ್ಲೇ ಪನ್ಪುನೇನು ಗೌಜಿ ಗಮ್ಮತ್ತು ತೂದು ತೆರಿಯನ್ಲೆ ಬಂತೆ ನಂದ ಇನ್ನು ಗೊತ್ತಾಂಡು ಮಾತೆರೆಗ್ಲ ಆಯ್ ಆತು ಪಿಟ್ಟಾಸಿ ಮಲ್ಪೆರೆ ಕಾರಣ ಇಂಚಿನ ಒಯ್ಕ ಬಡೋದ ಆಯ್ ಪಿಟ್ಟಾಸಿ ಮಲ್ಪೆ ಆಯ್ಗ ತಿನ್ಯರೆ ಬೋಡಾದ ಆಯ್ಗ ಬದ್ದೈ ಬಂಗಾರ ಅಂತ ನೆರೆ ಬೋಡಾದ ದಾಲತ್ ತನ್ನ ಜೋಕ್ಲಿನ ಭವಿಷ್ಯಗೂ ಬೋಡಾದಾಯ್ ಆತು ಪಿಟ್ಟಾಸಿ ಮಲ್ತೆ ಏರೇನ ಪಾತೆರೋಡು ಎಂಚಿನ ಯಾನ್ಲ ಅಪ್ಪೆಲ್ಲ ನೆರ್ಪಲಾಲೇಗ ಪಿದೈದು ಅಕ್ಲ ನೆರ್ಪೇರು ಮೆಕ್ಲ ಪೂರ ನೆರೊಂದುಲ್ಲೇರೆ ಆಗ ಅಯ್ಯೋ ಬ್ಯಾನ್ ಲೆಕ್ಕಂತಿನ ಒಂಜಿ ದೆತ್ತ ಬಣ್ಣ ಪಿಟ್ಟಾಸಿ ಏರ್ಲ ಇಜ್ಜೆ ಅಂದು ದಾಯಿಗೆ ಮಲ್ತೆ ಆ ಪಿಟ್ಟಾಸಿ ತನ್ನ ಮಗಲ್ನ ಇಲ್ಲದಾಕ್ಲೆಡಲ್ಲ ಪಿಟ್ಟಾಸಿ ಮಲ್ತಿದೆ ತನ್ನ ಮಗಲ್ನ ಭವಿಷ್ಯ ಎಡ್ಡ ಉಡು ಪನ್ಪಿನ ಆಸೆಡಾಯ ಪಿಟ್ಟಾಸಿ ಮಲ್ತಿದ್ದೀನಿ ఆయన ಮಾತ ಯುವ ಜನಾಂಗ ತೂಡು ಮಾತ ಯುವ ಜನಾಂಗ ಈ ಗೌಜಿ ಗಮ್ಮತ್ತು ಪಿಕ್ಚರ್ ತುಯ್ಯರುಂದಾಂಡ ಆಗ್ಲಿಗೆ ಹಾಸ್ಯುಳ್ಳ ಗೌಜಿ ಗಮ್ಮತ್ತುಂಡು ಸ್ಟೋರಿಡ್ಲ ಗೌಜಿ ಗಮ್ಮತ್ತುಂಡು ಈ ತಿಳುವಳಿಕೆ ಆಗ್ಲಿ ತೆರೆಯುನಂತೀನಿ ತಿಳುವಳಿಕೆ ಮೋರಲ್ ಉಂಡತ ಅವಲ ಭಾರಿ ಗ್ರೇಟ್ ಭಾರಿ ಮಲ್ಲ ఆయన ಒಂಜಿ ತಿಳುವಳಿಕೆ ఆయన ಅಕ್ಲು ಅರ್ಥ ಮಲ್ತ ನೋಡು ಐತ ಲೆಕ್ಕನೆ ఆయన ಫಾಲೋ ಮಲ್ತ ನೋಡು ఆయన ಅನುಸರಿಸೊಂದಾಕ್ಲು ಪೋಡು ಅಮ್ಮೆರ್ನ ವಿಷಯ ಇಡು ನೀ ಆನ್ ಪನ್ಪೆ ಮಾತೆಲ್ಲ ಪಿಕ್ಚರ್ ತಗೋಡು ಮಸ್ತ್ ಸರ್ತಿ ಪಿಕ್ಚರ್ ತೂದು ಎಂಕ್ಲಿಗೆ ತುಳು ಕಲಾವಿದರಿಗೆ ತುಳು ಸಿನಿಮಾಗೂ ತುಳು ನಾಟಕಕ್ಕೂ ಸಪೋರ್ಟ್ ಕೊಡೋದು ಎಂಕ್ಲಿಗೆ ಏನು ಮೇನ ಅಡಿ ಅನ್ಸುತ್ತೆ ಧನ್ಯವಾದ